ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೆಲ್ಲರು ಮಾತಾರಲ್ಲ ಸೌಖ್ಯೆಲ್ಲರು ಪನೇನು ಇನ್ನೊಂದಿಲ್ಲ ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿ ಜರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನೊಂದು ಕೋಡದ ವೀಡಿಯೋ ಕಂಟಿನ್ಯೂ ಕೋಡೆ ಊರಿಗೆ ಬರ್ಪುನ ವೀಡಿಯೋ ಪಾಡ್ದಿದ್ದೆ ಪಣ ಪಿದಾಡ್ನ ಪ್ಯಾಕಿಂಗ್ದ ಪೂರ ವೀಡಿಯೋ ಇತ್ತೆಂಕುಲು ರೈಲ್ವೆ ಸ್ಟೇಷನ್ ಬತ್ತಾರ ಟ್ರೈನ್ ಪತ್ತಾರ ನಮ್ಮನ ಊರ್ದ ಟ್ರೈನ್ ಪತ್ತಾರ ಲಗೇಜ್ ತುಮ್ಮೊಂದು ಪೂರ ಪಾರ ಆಪು ಜೊತೆ ಬಾಲೆ ಪೂರ ಪತ್ತೊಂದಿಪ್ಪುನ ಅದಕ್ಕೋಸ್ಕರ ಎಂಕುಲು ಅವಳೊಂಜಿ ಬರ್ಪುಲ್ ಲಗೇಜ್ ಕೊನುಪ್ನ ಗಾಡಿ ಇಟ್ಟುಕುಲು ಒಂದು ಬತ್ತೇನೆ ಜಿಯಾಲ್ನ ಪೊಪ್ಪಾಲ ಇತ್ತೆ ಉಲಾಯ್ ಪೋಂದುಲ್ಲೇರಿ ವೀಡಿಯೋ ಮಲ್ತೊಂದು ತುದುಂಡು ದಯಪಂಡ ಮಸ್ತ್ ಕೊಡ್ತಿತ್ತಾನೆ ಅದು ಅರ್ಧ ಗಂಟೆ ಇತ್ತೇನೆ ಇಂಕ್ಲೆಗ್ ಐಕೋಸ್ಕರ ಯಾನು ಆರಾಮಡು ಉಲಾಯ್ ಪೋಕ ಪಂದು ಒಂಜೊಂಜಿ ಲಗೇಜ್ ಕೊನೋಡತೆ ಪಂದು ಒಂಜಿ ಸೂಟ್ ಕೇಸ್ ಉಲಾಯ್ ಕೊನೋದಿತ್ತೇರು ಇತ್ತೆ ನಮ್ಮನ ಸೀಟ್ ಪೂರ ನಾಡೋಡತೆ ಐಕೋಸ್ಕರ ಜಿಯನ್ನ ಪೊಪ್ಪ ಪೋಂದುಲ್ಲೇರು ಉಲಾಯ್ ಬರ್ಪೇನ ಬ್ಯಾಗ್ ಉಂಡದ ಮೊಬೈಲ್ ದರ ತೂಲೆ ಚೆಕ್ ಮಲ್ಪ್ಲೆ ನಂಬರ್ ಇಲ್ಲದ ಬರ್ತೇನೆ ಬಣ್ಣ ವೀಡಿಯೋ ಟ್ರಾಫಿಕ್ ಇತ್ತಂದರೆ ಬರ್ತೇನೆ ಲೇಟ್ ಆಗ್ತದೆ ಅರ್ಧ ಗಂಟೆ ಉಂಟದ ನಾನು 12 ಹೋಗ್ತೀನಿ 9 ನಿಮಿಷ ಎಲ್ಲ ಮುಂತಾರ ತಿಕ್ಕಿದ್ದಾರೆ ನಾಡಲ್ಲಿ 3 ಗಂಟೆ 9 ಮನೇಲಿ ಒಂದು ನಿಮಿಷ ಉಂಟು ಅರ್ಧ ಗಂಟೆಗೆ 3 ಹೋಗಿ 12 ಹೋದಿಂದ ನೆಡ್ದಿಲ್ಲ ದೂರ ಹೋಗಿ ಬೇಗ ಕೌಲು ಅನ್ನ ಸಾರು ಕಟ್ಟಿದ ಅನ್ನಾಗ ಟ್ಯಾಂಕ್ ಇಟ್ಟಿಸ್ಕೊಂಡು ಕುಟ್ಟಿದೆ ಇದೆಗೆ ಫೋನ್ ಕಟ್ಟು ಮಾಡಿ ಗೊತ್ತಂಚ ಜಿಯನಿ ದೂರ ಹೋಗು ಜಿಯನಿ ದೂರ ಹೋಗು ಅಮ್ಮ ನಡೆಗ ತಿಂತುನೇ ನೀರು ಹಾಕೊಂಡು ಪಪ್ಪ ಹೋಯರಿ ಒಪ್ಪಾಗ ಮೋನೆ ಹಚ್ಚಿಗ ಅನ್ನೆಲ್ಲ ಬತ್ತೇರು ಅಲ್ಲೇ ಗಂಟೆ ಯಾವ ಎನ್ನ ಪೊಪ್ಪಲ ಪೋಯರು ಎನ್ನ ವೀಡಿಯೋ ಪರ ಪೋಯ್ತಿದೆ ಪಂಡ ವನಸ್ಕೊರದಿತ್ತೇರು ಪಂಡ ಇಂಕ್ಲು ಅನ್ನ ನಿನ್ನ ಪೊಪ್ಪ ವಾಯ್ಜತೆ ಅನ್ನ ಒಂದೊಂದು ಪತಂಗ ಎಂಗು ಮನಸ್ಸು ಮಾಡ್ತಾರೆ ఆయన ಪೊಪ್ಪ ಬೈಕ್ ಬೊಕ್ಕ ಒಂಜಿ ಸೆಕೆಂಡ್ ಇಪ್ಪುನಾಗ ಜೊತೆ ಹೋಯ್ನಿ ಅರ್ಜೆಂಟ್ ಮಲ್ಪರ ಆಯ್ತು ಬೊಕ್ಕ ಚೂಟಿದ ಇಪ್ಪುನ ಒಂಚೂರು ಮಲ್ತೆ ವೀಡಿಯೋ ಅಂಚ ತೇನ ಪಂಡ ಜಿಯನ್ನ ಪೊಪ್ಪ ಅಂತಂದೆ ಎಲ್ಲೆ ಬೆಲೆ ಉಂಟು ಅದಪ್ಪ ಪೊಪ್ಪ ಎಲ್ಲ ಇರ್ಬೇಂಡೇರಾ ಎಂದೇ ಬೆಲೆ ಒಪ್ಪಿರಿಗೆ ನೀನು ಇದೇ ದಕ್ಕ ಜಾವು ನೀರು ತಿಂಗಳ ಬಂದಿರ ಒಪ್ಪೋಡೇರ ಬೇಲೆ ಬೇಡ ಖುಷಿ ಆಗ್ತದೆ ಫ್ರೈಡ್ ರೈಸ್
ಜಿಂಜಲೆ ಜಿಂಜಲ್ 60 ಮಂತಿ. ಜಪ್ಪು ಏನಾಲ್ಪನಿ ಬಲ ಜಪ್ಪಿ ಕಾರ್ ఎక్కువ ಕೂಡ ఏనా అంతని पानी कोल्ड ड्रिंक जीरा सोडा पानी ಚಪಾತಿ ಬತ್ತಾಯಿದ ಸುರು ವಡಪಾವ್ ಇದೆ ಎಡಪಾವ್ ಅಂತ ವಡಪಾವ್ ಎಡ್ಡೆಣ್ಣು ಮಂಡ್ಯ ಅದಕ್ಕೋಸ್ಕರ ತಿಂದು ಟೇಸ್ಟ್ ಮಾಡ್ಕೊಂಡು ಈ ವೀಡಿಯೋ ಮಾಡಿ ಜೊತೆ ಬರ್ತದೆ ಇದೆಲ್ಲ ಹಾಕೋದು ವೀಡಿಯೋ ಮಾಡ್ಕೊಂಡು ಅನ್ನನೇ ತೋಚೆ वेज बिरयानी चिकन बिरयानी अंडा बिरयानी चपाती भाजी बाय ए बाइक बड़ी ए गरम खाना अगले खाना केला बोड़ा निक केला बोड़ा के तो बाय बोड़ा के नी लस्सी तो कोल्ड ड्रिंक लस्सी पानी खाना ले खाना ए गरम खाना ले वड़ा पाव ले गरम गरम वड़ा पाव इंकलो वनस मुट्ट बट्टे जियान ला यान नन्ने हिट्टुलेरे वनस मक्कु कंद इंकले स्पेशल दालेजि मीन ಚಪಾತಿಲ ಜಿಯಾನ್ಲ ಉಣ್ಕ ಬಂಡೆ ಯಾನ್ ನೆಟ್ಟೆ ಹೆಚ್ಚೆ ಪಲ ಕುಲ್ಲು ತಿರ್ತಿ ಕುಲ್ಲುಜಿ ಕೆಲವು ದಕ್ಕ ಬಂದ್ಕೇರು ಮಿತ್ರ ಸೀಟ್ ಜೋಕ್ಲೆನ್ ಪಾಪು ಪಳ ಜೋಕ್ಲಿಪ್ಪುನ ಗಡ್ಡೆ ಸರಿ ಆಯ್ತು ಬಂದು ಕಮ್ಮ ಆಪುಣತೆ ಬಂದ ಅಂಡ್ ಹತ್ತು ಸೆಂಡು ಎಂದು ಇರ್ಬೇಕಲ್ಲ ಅಲ್ಲೇ ತೊಂಬತ್ತು ಹೋಗ್ತದೆ ಫೋನ್ ಬರಲಿಕ್ಕೆ ನೇಟಾದ ಇಂದು ತಿರ್ತಿ ಜೊತೆ ಆಯ್ತು ಇಂದು ಕೋಡಿಗೆ ಆಪು ಅದಕ್ಕೋಸ್ಕರ ಮಿತ್ರ ಸೀಟೆ ಪಲ ಬಂತು ಮುಂಚ ನೀಟ ಉಂತಾಯಿನಲ್ಪ ಕಡ್ಲಿದೆ ತೊಂಡ ಒನಸ అయిపోక ತಿಂದ್ರ ತೊಂದೆ అయిపోక ತನ್ನೆ ಬರೋ ಮುಡ್ಲೆ ನಿಂತಿದೆ ಸೀಟಿ ವನಸ್ಕೊಂಡು ಪೂರ ಹಾಕಲ್ ನಾಕಲ್ಲ ಇಲ್ಲಾದ್ರೆ ತನ್ನದ್ರ ಟಿಕ್ಕಿ ನೋಡಿ ಬ್ಯಾಗಲ್ಲಿ ಜಾಸ್ತಿ ಆಗ್ತದೆ ಇಟ್ಟಿತ್ತು ಬುಕ್ಕ ಅಯ್ಯೋ ವನಸ್ ಮಾಡ್ತಾನೆ ಸುರುಕು ಚಪಾತಿ ತಿನ್ನೋಡು ಹಾಂ
ಅಮ್ಮ ನಡೆ ಊರುಂಡು ಎಲ್ಲ ತೋಜು ನೀನು ತೋಜು ರಾತ್ರಿ ಅಂಡ ತಿನಿ ಇನಿ ತೋಜ ಊರು ಅದೇ ರಾತ್ರಿ ಅಂಡ ತೆಗ್ದು ಜೊತ್ತಂಡ ಮಾತ್ರ ಊರು ತೋಜು ಅನ್ನ ಇಟ್ಟು ಮಂದೇರಿಂಡು ಕೊರ್ಲು ಬ್ಯಾಗದ ಅಡಿಟ್ಟು ಅನ್ನ ಇಟ್ಟು ಮಂದೇರಿಂಡು ಕೊರ್ಲು ಕೊರ್ಲೆ ಎಂಡಲ್ಲಿ ಪೂನ ಮಂದೇರಲ್ಲಿ ಕಥ ಹೋಗ್ಕೊಳ್ಳಿ ಜೊಪ್ಪನ ಬೋಳಪ್ಪನ ಕೈಗೆ ಓ ಎಂಕ ತುಳು ಬರ್ಪು ಚಿಂಬ ಎಂಕ ತುಳು ಕಲ್ಪ ಕೈ ಓಡಿ क्या करती यार ಅಲ್ಲ ಗುಬ್ಬನ ಹುರಂಡು ಬಾಬು ಬನ್ನೆ ತೋಜುನ್ ಮಾಮ ಇದೆ ಬರ್ತಾರೆ ಮೊಬೈಲ್ ತಿಟ್ಟು ಮಾಡಿ ಇಂಚುಕೊರಿ ಅಡೆಗೆ ಪೋಪುನ್ ನಮ್ಮ ಎಲ್ಲ ಅಮ್ಮಡ ಬಲ್ಲಿಲೆ ತಾರ ಲಾಸ್ಟ್ ಉಂಡು ಅಡಿಟ್ಟು ರೇಪತ್ತು ಮಾಮನ ಅಂಚು ಪಾರಿಜ್ಜ ಬೊಕ್ಕ ನಮ್ಮ ಜಪ್ಪನು ಈತ ಉಡುಪಿ ಅದೇ ಕುಂದಾಪುರ ನೆಕ್ಸ್ಟ್ ಉಡುಪಿ ಚಾಲಾಂಡಿ ಟ್ರೈನ್ డ్రెస్ ಮತ್ತೆ ಮಸ್ತ್ ಚಂದ ಬೊಂಬೆ ಶೇಕೆ ಒಂದೇ ಮುಖ ಮಸ್ತ್ ಚಂದ ಕಂತು ಆತ ಚಂದ ಅಪ್ಪ ಮುಳ್ಳೆ ಉಡುಪಿ ಇವತ್ತು ನೆಕ್ಸ್ಟ್ ನಮ್ಮ ಮನೆನತ ನೆಕ್ಸ್ಟ್ ನಮ್ಮ ನಾನು ಒಂದೊಂದುಕೊಂಡ ನೆಕ್ಸ್ಟ್ ಮುಲ್ಕಿ ಬತ್ತರಿಗೆನೆ ಉಡುಪಿಯಲ್ಲಿ ಮಕ್ಕಳು ಅಲ್ಲೇ ರೀ ಬರೋದಿಲ್ಲ ಇಲ್ಲಡ್ಕೊಂಡು ಹಾಂ ಈಗ ನಾನೇ ಅಲ್ಲೊಂದು ಖಂಡಿತ
ಬತ್ತೇನೆ ಮುಲ್ಕಿ ಜಪ್ಪಿ ಅಪ್ಪ ಜಪ್ಪಿ ಜಪ್ಪು ಬನಾನ ಚಲೋ ಚಲೋ ಈ ಬರ್ಪುಜನ ಎಂಗುಲ್ ಪೋಪ ಈ ಸೀದಾ ಊರಿಗೆ ಪೋ ಒಂದು ಬೈಯಾಡ್ ಪೋಪನ್ಗೆ ಒಂದು ಆಯ್ತಾ ಪೋಪನ್ ಬಯ್ಯ ಪಿರ ಒಂದು ಪೋಪನ್ಗೆ ಬಾಬು ಪೋಲಿ ಅಡೆ ಪೋದು ಪಪ್ಪಾರ್ ಬರ್ರ ಅಲ್ಲೇ ನನ್ನ ಜಪ್ಪರ ಪೂರ ಆಗ್ಬೇಕು ಖುಷಿ ಆಗುತ್ತದೆ ಜಿಯಾನ್ ಬರ್ತಿದ್ದೇನೆ ಇದೇ ಟ್ರೈನ್ ಬೊಂಬೈಗೆ ಮೂಜೀರು ಹೋಗದೆ ಮತ್ತಲ್ಲ ಬಿದ್ದಾಡಿ ಕೂಡ ಮೂಜೀರು ಹೋಗಿದ್ದಾಡ್ತಿ ಮೂಜೀರು ಹೋಗಿದ್ರೆ aku belajar lebih change macam ni. Yang nak kita akan dapat ujian ini namanya. Naik shoot tak pernah nanti. Anak cakap dulu, kurang lagi. Anda nak lagi kita kali pakai mana? Anda lagi mana? Jadi anak saya nanti ada nanti kita pakai. Ya, nak lagi mana? Ini uru mana uru yang mana uru mana kan? Sudah seru apa? Anak bapak boleh nak pun harus alpa sudah seru apa? Saya ni. ಹೋಟೆಲ್ ಹೋಗ್ಯಾರೆ ಚಾ ಬರ್ರ ಒಪ್ಪನಕ್ಕೆ ಪೂರ ఇంకొక జనకులు వెంకులు పోయి రమ్మి అలా పోపించుకుంటూ అలా పోయిச்சு ಇಲ್ಲ పోದು ಫ್ರೆಶ್ ಆದ ಬೊಕ್ಕ ಚಾ ಪರ್ಪುನು ಅಂತೆ ಕೊಪ್ಪಲ ಬೇಗ ಬೈತಾರತ್ತೆ ಬೊಕ್ಕ ಆರಾಮ ಇರತ್ತೆ ಅಂಚ ఒక జియాన్లో పోయప్ప చాపర ಟ್ರೈನ್ದು ಕಾಫಿ ಬೋರ್ಡ್ ಉಂಟು ಕಾಫಿ ಎತ್ಕೋದಿಯ ಕಾಫಿ ಕಜ್ಜೆ ವೇಟ ହେଇಜತೆ ಅದ್ನಿ ಟೇಪು ಜೊತೆ ಅಲ್ತಾ ಒಂಜಿ ಮುಕ್ಕಲಿಗೆ ಕರಿಗೆ ಬೊಕ್ಕ ಬೊರ್ಚ್ಕೊಂಡೆ ಅಂಚ ಮುಕ್ಕಲು ಆಜಿ ಗಂಟೆ ಬಿದ್ದಾರುತ್ತೆ ಗೆಲ್ಲಾಗ ಸುರುಕೆಂಕುಲ ಬೈದು ನಂದಟ ಒಟ್ಟೊಟ್ಟಿಗೆ ಬೈದನು ಯಾನ್ ಪಂತನಲ್ಲಿಗೆ ಜತ್ತದು ವಿಡಿಯೋ ಮಲ್ಪು ಎಂಕ್ ಪಂಡ ಟ್ರೈನ್ ಬರ್ಪು ನಂಗೆ ತೂವರ ಖುಷಿ ಆಗ್ನತೆ ಪಂದು ಯಾನ್ ಎಲ್ಲ ಮಲ್ಪೊಡಿತ್ತು ನಾನು ಲೇಟ್ ಅದನ್ನ ಯಾನ್ ಆಡ್ನು ಒಲ್ಲೇದು ನಾಕಲು ಪ್ಲಾಟ್ಫಾರ್ಮ್ದು ಲೈಲ ಬೈದ ಇದ್ದಿ ಇದೇ ಅಂತ ನಿಂತಿರ್ತಾರೆ ಪಂಡ ಎಂಕುಲು ಜತ್ತದು ಬರೋಂದಿಲ್ಲ ಅರ್ಧೊಡ್ ಮಕ್ಕಳು ಬನ್ನ ಲೇಟ್ ಆಡ್ನಾಕು ಬನ್ನಾಗಂತ ಅಂಚ ಈ ಜಿಯಾನೊಂಜಿ ಸೂಟ್ ಕೇಸ್ ಒಂಜಿ ಒಯ್ತಾರಲ್ಲ ಐಟ್ ಲಾಗಿದ್ದು ಜೆತ್ತಿದೆ ಅಲ್ಪ ಎಂಕೋ ಅಂಚೆರು ಸೂಟ್ ಕೇಸ್ ಒಯ್ತೊಂಬರಲ್ಲ ಅದನ್ನ ಆಪುನತೆ ಸೂಟ್ ಕೇಸ್ ತಿನ್ನೊಂಡು ಐತೆ ಈ ಜನಲ ಲಾಗಿದ್ದು ಜೀದು ನೈತ ಮಿತ್ತು ಗೊತ್ತಾ ಪಂಡ ಇಂಚ ಕಬ್ಬೆ ಬುರೋದು ನೈಟ್ ತಟ್ಟಿಜಿ ಬಂದು ತಟ್ಟರಾವ್ ನಿತ್ತಿಜಿ ತಗೊಂಡು ಅನ್ನನ ಕೈಟ್ ಲಗೇಜ್ ಅನ್ನ ಕೈಟ್ ಎಂಕ್ ಜಿಯಾನ್ಲ ಏನಂತ ಸೂಟ್ ಕೇಸ್ ಒಯ್ತೊಂಬರೋ ನಿತ್ತು ಅಂಚ ಬೊಕ್ಕ ಎಂಚಾಲ ಅನ್ನ ಏನು ಪೂರ ಮುಕ್ಲೆಡ ಕೊರ್ದು ಬೊಕ್ಕ ಎನ್ನ ಸೂಟ್ ಕೇಸ್ ತಿತ್ತೇನೆ ಇರ್ದ ಕಾಯಿನ ತಟ್ಟೊಂಬರ್ತೇನೆ ಈತ ಪೋತೆ ಹೋಟೆಲ್ಗೆ ದುಮ್ಮೊಂಜಿ ಹೊರಗನ್ ವೀಡಿಯೋ ಮಲ್ಪನೆ ನಾನು ಇರ್ತೇನೆ ನೆನಪಿಪ್ಪು ತೀನಾಗ್ಲೆ ಕೇರೆಗ್ಲ ಮೇಟೆ ಈತ ಉಜ್ಜಿ ಕನ ಪೋಯಿ ಪೂರ ಊರಂತ ಚಳಿ ಮಸ್ತ್ ಚಳಿ ಉಂಟು ಇನಿಯನಲ್ಲ ಬಂದದ ರಡ್ಡಿ ನೋಡ್ಬೇಕು ಎಂಟು ಬರ್ತದೆ ಇದಕ್ಕೋಸ್ಕರ ಚಳಿಗೆ ನಮಗೆ ಸೆಕೆ ಇರ್ತದೆ ಅಂತ ಚಪ್ಪು ನಂಜನೆ ಪಿರ ಬತ್ತುಂಡು ದಯ ಬಾಬು ಪಿರ ಹತ್ತು ನೀರು ಬುಡ್ದು ಹೋಪುನು ಏರು ಏರು ಬುಡ್ದು ಹೋಪುನು ದೀಕ್ಷಾ ಮುಟ್ಟೋ ಚಾಲ್ ಮಲ್ ಪಡ್ಚು ಬಾಬು ಎಂಚ ಪೋಯ ಅಂಚನೆ ಪಾರ್ ಬತ್ತಾರೀರು ಬಡಾ ಪೂಜೆರಿಗೆ
ರಮ್ಯ ಆಂಟಿನ ತೂದು ಬಡವೆ ಬೋಂಡು ಜಿಯಾನಗ ತೆಪ್ಪ ನಂದಿಗೆ ಗುಡ್ ಮಾರ್ನಿಂಗ್ ಪಲ್ಲೆ ಓಡೆ ಬತ್ತು ನೀರು ಟ್ರೈನ್ ಸರಿ ಓಡೆ ಬತ್ತನ ಊರು ಬತ್ತಾರೆ ಏರ್ನವರು ಬಾಬುನವರ ಮಮ್ಮಿನವ್ರ ಹತ್ತಂದು ಯಾವ್ದಿಲ್ಲ ಏನು ಅಲ್ಪನು ಬೂರ ಬಾಬು ತಿರ್ತು ಬೂರ ಎಲ್ಲ ಬತ್ತೇರಿ ರಿಕ್ಷಾದ ಮಾಮ ಅಲ್ಲ ಅಲ್ಲ ಅಪ್ಪ ಆಂಚನ ಕುಲು ತಿಂಡಿ ಬೋಡದಲ್ಲ ಆಂಟಿ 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 ಇಲ್ಲ ಅಲ್ಪ ನಾ ಐಟು ಉಂಡು ದುಡ್ಡು ಕೊಡು ನಾ ಜಿಯಾನಗ ನಾಯಿ ಪಲ್ಲೆಕನೆ ಪೂರ ಕೇನ್ ಬೇರತ್ತೆ ಇತ್ತೆ ಶುರು ಅಂಗಡ್ದಲ್ಲ 100 ದವ್ ಬಡ್ಚಿ ಉಣ್ಣಿ ಬಡ್ಚಿ ಪೂರ ಮಲ ಮಲ್ಲಕ್ಕೆ ಕೈ ಹೋಗ್ಕೊಂಡು ಇಂಚ ಹೋಗ್ತೇವೆ ಇಂತೆಲ್ಲ ನೋಡಿದ ಜಾತ್ರೆ ಅಲ್ಲತ್ತೆ ಖುಷಿ ಆಗ್ತದೆ ನಾನು ದಿಲ್ಲಿ ಕೂಡ ಬರೋದಿಲ್ಲ ಏನ ತಿಂದಾರ ಪಪ್ಪ ಏನ ತಿಂದಾರ ಪಪ್ಪ ಏನ ತಿಂದಾರ ಏನ ತಿಂದಾರ ಅಂಗಡಿ ನೋಡ್ದು ಆರಾಮ್ಯ ಸೈಡ್ ಬಲ ಎಂಕುಲು ಇಲ್ಲ ಪೋಂದಿಲ್ಲ ಇತ್ತೆ ಪೂರ ಲಗೇಜ್ ಹೋಯ್ತು ಬರೋದಿಲ್ಲ ಏರ್ ಪಪ್ಪ ಎದುರು ಪೋದಾಂಡು ಜಿಯಾ ಅನ್ನತಲೆ ಯೋ ತಾರ್ಪುನಿಟ್ಟು ಎನ್ನ ಸೂಟ್ ಕೇಸೆ ತುಂಡು ಮಲ್ತೇರು ಸಮಾಲ್ದು ಇದಿತ್ತೆ ಸೂಟ್ ಕೇಸೆ ತುಂಡು ಆ ಫ್ರೆಂಡ್ಸ್ ಇನ್ನಿತ್ತ ಎಲ್ಲ ವೀಡಿಯೋ ನೀಟಾಗಿ ಎಂಡ್ ಮಲ್ಪೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕೋದೆ ಬಂದು ನಮ್ಮ ಎದುರು ಬರೋದಿಲ್ಲ ಜಿಯಾ ನನ್ನ ಪತಂಪಾರ ಬಂದು ಎಂಕಲ ಒಂದು ದುನ್ನ ಒಂದು ಇದಕ್ಕೋಸ್ಕರ ಇನ್ನಿತ್ತ ಎಲ್ಲಿ ವೀಡಿಯೋ ನೀಟಾಗಿ ಎಂಡ್ ಮಲ್ಪೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕು ಒಂಜುವಲ್ಲ ವೀಡಿಯೋ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಾತಾಡಿಗ್ಲ ಬಾಯ್ ಬಾಯ್ ಪನ್ನೊಂದು ಮುಗಿತಂದಲ್ಲ ವೀಡಿಯೋ.